ಬ್ರಹ್ಮತ್ವ, ನೂಲುಪಾಲು, ಸಮಸ್ಥಾನ ಮರಸ್ಥಾನ, ಜಾಗ ಜಾಗ ನಾಲ್ಕು ಕಡೆ ನಂಬುದಿನಂಚಿನ ಕುಲ ಕುಟುಂಬ ಕೊತ್ತಿ ಇಸ್ತಿ ಬಂಧು ಬಾಂಧವ್ಯರೇನು ಇವೊಂದು ಮಣ್ಣದ ಬಿಟ್ಟು ಮಮಕಾರ, ಸತ್ತಿದ ಬಿಟ್ಟು ಭಕ್ತಿ, ಸೇರದಿನಂಚಿನ ಭಗವತ್ ಭಕ್ತಿ ಸಾನ್ನಿಧ್ಯ ಒಂದು. ಈ ಪಂಚವರ್ಣದ ಮಣ್ಣು ಆರಾಧನೆ ಕರ್ತಂಬ ಸರ್ವ ದೈವ ದೇವರಿಗೆ ತಲೆತಗ್ಗಾದು ಬೆರಿಬಗ್ಗಾದು ಅಂತರಂಗದ ಭಯಭಕ್ತಿಗೆ ಮತ್ತು ಪ್ರಾರ್ಥನೆ. ಸ್ವಾಮಿಯಪ್ಪ ಮಂತ್ರದೇವತೆ ಜಗತ್ತಿಗೆ ಕಣ್ಣಾಯ್ತಿ ಪರಶುರಾಮ ಸೃಷ್ಟಿದೆ ಧರ್ಮ ಕೈಯೊಡ್ಡಿನ ಕಾಲ ಧರ್ಮ ಅಧರ್ಮ. ಆನನ ಧರ್ಮದ ರಕ್ಷಣೆ ಕೂಡದು ಮಿತ್ತು ಮೇಜಿನ ಲೋಕರು ಮೂಜಿ ಮೂರ್ತಿನ ಮನಮೆಚ್ಚವಂಡ ಅಪ್ಪೆ ಪಾರ್ವತಿ ದೇವಿ ನಂಬುನು ಧಾರಣ ಮಲ್ಪೊಂಡ. ದೇವಾಲಯದ ಕಟ್ಟಡಿ ದೇವಿ ಸ್ವರೂಪದ ಮಾಯಂದಾನಲ್ಲ ಕಲಿಯುಗದ ನಿರ್ಧಾರಕ್ಕೆ ಭೂತ ಪಾಂಜಾಲದ ಕಟ್ಟಕ್ಕೆ ಅಸರ್ ಕೊಡ್ಕೊಂತ ಯೋಚನೆ ಜೀವಂಡ ಭೂಮಂಡಲಕ್ಕೂ ದೃಷ್ಟಿ ಪಾಡುಂಡ. ತೂನಗ ತೋಜಿಂದ ಸಾವಿರತ್ತ ನಾಡು ಕುಂಟಾಲ ಚಂಪಿ ಕುಂಟಾಲ ಮಂತ್ರನ ಧರ್ಮ ಚಾವಟ್ಟು ಗುಬ್ಬಿ ದೇವಿನ ವ್ಯರ್ಥ ಮಲ್ತಿದ್ದು, ಮನೆದೇವರನ್ನ ಬಳಸ ಮಾಡ್ತಿದ್ದು, ಮಂತ್ರದ ಕೋಡು ಸಿದ್ಧಿಯಾದ ಮಂತ್ರಮೂರ್ತಿ ಬಂಧನ ಪ್ರಯತ್ನ ಪಟ್ಟೊಂದು ಜೈನಡ ಜಪ ಬ್ರಾಹ್ಮಣ ಪೂಜೆಯನ್ನು ಕರ್ಕೊಂಡು ಬೇಡ ಭಜನೆಗಳಿಗೆ ಒಂದು ವಿಷ್ಣುಮೂರ್ತಿ ವಿಷ್ಣುಮೂರ್ತಿ ದೇವರಿಗೆ ತರದಕ್ಕಾದ ಗೋಪಾಲಕೃಷ್ಣ ದೇವರನ್ನು ಅನುಗ್ರಹಿಸಿದಂತ ಮಹಾತ್ಮದ ಕಲೆ ನೀವು ಅವು ತಪ್ಪಿಂದಿನ ಕಾಲಡು ಇರುವಾಯಿ ಇರುಂದಾಲ ಪಟ್ಟ ಕುಂತಲಾಡಿ ಬರ್ಕೆಡು ಗಂಗೆ ಬೈದಿ ನಿಮಗೆ ಕರ್ಯಕಾಂತ ಬೈದಿ ಭಾವನಿಸಿನ ಕೊಟ್ಟು ಕಂಡಡು ಪಡೆದೋಡಿ ಜಾಲಡು ತಿರುಗುತ್ತೆ ಕಾರೇರು ತೆಂದಲು ಉದ್ಯಾಂಗನಂಚಿನ ಕಾಲ ಬರ್ಕೆದ ಮಾಮೂಲು ಸತ್ಮಲ್ ಪುಣ್ಣನ ಮಾನಣೆ ಅರಣಾಪುಂಚಿನ ಕೊಟ್ಟುದೆ ಯೋಚನೆ ಬುದ್ಧಿ ಆಲೋಚನೆ ಮುತ್ತಂದೆ ಆ ಪುಸ್ತಕದಲ್ಲಿ ಪಂಜದೆಲ್ಲದ ಪತ್ತುಂಜ ಬೈದನ ಬೆಲಿ ಪತ್ತೊಂದೆ ಪತ್ತುಂಜ ಬೈದಲ ಕಾಂತ ಬೈದಲ ಒಪ್ಪದ ಪಾಂಡೆರು ಆಸಕ್ತಿ ಈ ನಾಡಿಕ್ಕಿ ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರನ ಚಾವಟ್ಟು ಕುಂಟಾಲ ಜಂತ್ರಿಗಳಲ್ಲಿ ಶಕ್ತಿ ನಮಗೆ ನಮ್ಮ ಪತಂಗ ಯೋಜನೆಯನ್ನು ಜೀವಂಡೆರು ಮನದಾಣಿ ತಿಂಗಳ ಕೊಂಡೆರು ಜಲಪದ ತಿರುಗಿ ಜಲಪದ ಕಟ್ಟೊಂಡೆರು ಅಟ್ಟಗುಲೆಂಚಿನ ಜೀವಂಡೆರು ಎತ್ತಿಲ್ಲ ತಾರಾಯಣ ಕೊಂಡೆರು ಬೇರು ನೀರುಡುತ್ತಬೇರು ನೀರು ನೀರು ಜಪ ಬೇರುಡುತ್ತರು ಬೇರ ಭಜನ ಕಥೆಗೆ ಗಂಗೆ ಬೈದಿನ ಬಾಬುಗೆ ಸೊನ್ನನ ಸಂದಾದು ಕುಂತಲಾಡಿ ಬರ್ತಿದ್ದಿ ಬೆರಿಯಪ್ಪ ಮಾಡಂದರೆ ಕುಂಟಾಲ ಜಂತನು ಧರ್ಮಚಾರಿಗೆ ಬಂದಿಪಾದ ಎತ್ತಿನ ಕಾಲ ಮಹಾಪುತ್ರ ಕಲಿಸಲು ಕುಂಟಾಲ ಜಂತರು ಮನೆದೇವರನ್ನ ಪೂಜೆ ಪುರಸ್ಕಾರನ ಕಟ್ಟು ದ್ರಾವಣ ವಾಮಗು ಬರ್ತಂಜನ ಪಟ್ಟದೆ ಕಾಂತು ಬೈತಾನ ದೂರೊಡುತ್ತುಕೊಂಡೇವು ಮುಟ್ಟಗಲೆಕ್ಕೊಂಡೇವು. ಅಯ್ಯ ಕಾಂತು ಬೈತ ದಾನೆ ತಾರೇಡಿ ದಾನೆ ಕಜ್ಜಡಿ ಬತ್ತಾಂದು ಚೆನ್ನಂಚಿನ ಕೊಟ್ಟದು ಎನ್ನ ಪರಿಚಯದ ಬಾಮುಡು ಆಳ್ರೆಡ್ಡಿ ಬಾಲ್ರೆಡ್ಡಿ ಕಲ್ವೆರ್ನ ಕಣ್ಣಗಟ್ಟಿ ವ್ಯತ್ಯಾಸ ಗೆಲ್ಕೊಂಡು ಕಲ್ವೆರೆ ಬರ್ತನಂಚಿನ ದೈವನು ಹುಟ್ಟಿದು ಕೊಡುವ ಬಲವಾಸನೆ ಕೇನಂತೆ. ಕಾಂತು ಬೈದ ನೀಕು ಊರು ಮಲೆಭೂತ ಮೈಸಂತೆಯ ಬಿಲಿಭೂತ ಬಿಚ್ಚಾವಂತಿ ಜುಮ್ರ ಜುಮ್ಮಾಗಿ ಮೂಜಿಕ ಆಜಿಕೈತೆಯ ಮೂಜಿತರಿತೆಯ ಅವನು ಚೆನ್ನಂಚಿನ ಕೊಟ್ಟದು ಅಂಚಿನ ಶಕ್ತಿಯನ್ನು ಬಚ್ಚದ ಮಾಮಡುಗ ಈರು ಕೊರುಕುಣದಾಂಡ ಕೊಣಕುಣದಾಂಡ ಗುಬ್ಬಿ ದೇವಿನ ಎಡತ ಮರ್ತಿದ್ದು ಮನೆ ದೇವಿನ ಬಳತ ಮಾಡ್ತಿದ್ದು ತಪ್ಪು ಮೋನೆಗೆ ಬುಡ್ಡು ಪುಟ್ಟ ಮಾತು ಕಥ ಮುಗಿಯೋದನ್ನ ಶಕ್ತಿ ಹುಟ್ಟಿದು ಕೊರುಡು ಅಂತ ಬಲವಾಸನೆ ಏನಂತೆ. ನಾ ಕಾಂತು ಅವನಿಗೆ ಶಕ್ತಿ ಏನಡ ಕಂಡುಡು ಇಲ್ಲದ ಮುರಿಯದಿಪ್ಪಲು ಕಂಡಡು ಕಾಟದಿಪ್ಪಲು ಕೈ ಕೈ ನಡಿ ಜತ್ತಿದವರು ಬಲವಾಸನೆ ಕೊಂಡೇರು ಅಂತಿಮ ಶಕ್ತಿಯನ್ನು ಎತ್ತಿದುಕೊಳ್ಳುವ ದೇಶ ಭಾಷಕಲ್ಪುಳ ಬಲವಾಸನೆ ಕೊಂಡೇರು. ಅದೇ ಪ್ರಕಾರ ಕಾಂತು ದೇಶ ತಿರುಗಿದು ಭಾಷಕಲ್ಪದ್ದು ಆರನ ಚಾವಡಿಗೆ ಬಂದು ಕೊಟ್ಟು ಅಪ್ಪೆ ಮಂತ್ರದೇವತೆ ಆಟಿ ಅಸ್ತ್ರ ತಿಂಗಳು 13 ದಿನ ಕಡಿಮೆ ದಿನ ಅಂಗಾರ ದಿನ ಸಿಂಗಾರ ಸತ್ತು ಬುಧವಾರ ದಿನ ತಾನಿ ಸುಣ್ಣದ ಕಲ್ಲು ತುಂಬಿದ ಹೂವು ಅಚ್ಚಿದ ಬೆಲ್ಲ ಗಂಧದ ಬಲಿಗೆ ಒಂಜಿ ಕೊರ್ಕನ್ನ ಬಜ್ಜಿ ಮೂಜಿಕನ್ನ ಫಲ ಒಂಜಿ ಪಾಲ ಪಿಂಗಾರವನ್ನು ಪತ್ತೊಂದಿರು ತಂತ್ರೋಡು ಮಾನಯರು ಮಂತ್ರೋಡು ಬನಂತ ಬಂದಿದ್ದು ಕಾಂತು ಬೈದನ್ನು ತರಂಗಿದ್ದು ಒಚ್ಚಿದು ಕೊಜ್ಜಿ ಕಾಂತು ಬೈದನ್ನು ತರಂಗಿದ್ದು ಕಪ್ಪು ಪಿಚ್ಚದ ಉರುವಾಗೊಂಡ ತೂಂತಲಾಡಿ ಬರ್ಕಿದೆ ಗೋ ತಂಪಿಗೆದ ಮರತಂತೆ ಚಚ್ಚೆ ಉತ್ತದ ಕಲ್ಲಿಡು ಗಜಬಾದು ಜಾಯನಂಚಿನ ಮಾಯ ನಂಬುದು ಆದಿಮೂಲದಿನ ಕರೆಯೋದನ್ನ ಕೈ ಕೈನಲ್ಲಿ ಜತ್ತು ಬಿದ್ದಕ್ಕೆ ವಾಚನಾಯನ ನಾಲೈದಿತ್ತ ಕಲ್ವರ್ನ ಕನ್ನಡದ ತತ್ವಂಚಿನ ಕೊಟ್ಟದು ಊರ್ದ ಜನಕರು ನ್ಯಾಯ ಮಧ್ಯದ ಕಟ್ಟ ಮಾಡಿದ ಚಾವಡಿಗೆ ಕೊಡ್ತಿರು ಕಟ್ಟ ಮಾಡಿದ ಮೇಲೆ ಕಾಂತು ಬೈದ ಈಗ ಕಾಂತು ಬೈದ ಇಂಚಿನ ಒಂದು ಸತ್ಯ ನಂಬುವಂದಿತ್ತನ ಒಕ್ಕೆಲ್ಲ ಕೊಡುವಂತ ಬಲವಾಸೆ ಕೊಂಡೆ ಕಾಂತು ಬೈದ ಕಡೆ ಕನ್ನಡಿ ಕೊಡಿದು ಜಾನಂಡಲ ಒಕ್ಕೆಲಂಡಲ ಸತ್ತಿನ ಗುಡಯವನ್ನ ಬಲವಾಸೆ ಕೊಂಡೆ ಆ ಕೈಗೆ ಆಯಬುಡ್ನಂಚಿನ ಕಡ ಕನದ ಕೊಡಿರುತ್ತ ನಿನ್ನ ಮಾಯದ ಸರದು ಬೂರ್ನಂಚಿನ ಒಟ್ಟಿಗೆ ಉಗ್ರ ರೂಪವನ್ನು ಧಾರಣೆ ಕಟ್ಟ ಮಾಡಿದ ಚಾವಣಿಗೆ ತೀಯರು ಕೊಟ್ಟಿದ್ದ ಮಾಲೆಗೆ ಸಿಗತಿದ್ದ ಕೈಕಲ್ಲಿಗೆ ಬಾರ ಪಾಡಂದ ಜೂಮಾವದಿನ ಉಜ್ಜಲನೆ ಅಲ್ಲೋಲ ಕಲ್ಲೋಲ ಮತ್ತೊಂದ ಕಲ್ಲೊಟ್ಟಿನ ಬಿಳಿಯಪ್ಪಟ್ಟಿನೊಂದ ಕಟ್ಟೆ ಮಾಡಿದ ಚಾವಡಿಗೆ ಕಲಸಕಾರ ಬಾರದು ನಿತ್ಯ ರಾತ್ರಿ ತೂಪುನಂಚಿನ ಸಂದರ್ಭಡೆ ಕಾಂತು ಬೈದನ ದೇವನಿ ಸಾರಥ್ಯಾದೊಂದು ಮಕ್ಕಳು ಕಾಂತು ಬೈದನ ಕಟ್ಟೆ ಮಾಡಿದ ಚಾವಡಿಗಳು ಪಡೆಯರು ಇನ್ನ ಕಾಂತು ಬೈದ ನಿನ್ನ ದೈವకు ಪಲ್ಲ ಪಾರಿ ಕಟ್ಟಲ ಈಡು ಎನ್ನ ಧರ್ಮ ಚಾವಡ್ಡಾಲಿನ ಆರಾಧನೆ ಕಟ್ಟುವ ಉತ್ತరం ಮಲ್ಲಿನ ಬರೆದು ಕಟ್ಟುವ ಬಲ್ಪಾಚರಿಸುವಂತೆ ಕಾಂತು ಬೈದದು ಕವಿ ಪ್ರಕಾರ ಕಾಂತು ಬೈದದು 12 ಉತ್ತರಂ 12 ಉತ್ತರಂ ಬರೆದ ಪ್ರಕಾರ ಉತ್ತರಂ ಬರೆದು ಬರೆಪದಂತಿನ ಮಾಯ ಕಾಂತು ಬೈದ ನನ್ನ ನಿನ್ನ ಈ ಮಣ್ಣನ್ನು ಬಿಟ್ಟು ನಿನ್ನ ಪುರಪುನ ಬತ್ತಂದೆ ನಾಲ್ಕು ದಿಕ್ಕು ದೇಶಕ್ಕೆ ಪ್ರಬಲವಂತೆ ಕಟ್ಟಿಯಲ್ಲಿ ಕಟ್ಟಿ ಬಾಕಿಲ್ಲ ನಿನ್ನ ಸಾನ್ನಿಧ್ಯ ಮಾಯ ಹಲವಾರು ಕಡೆ ಕೆಲವಾರು ಪುಣ್ಯ ಬಿಟ್ಟು ಪಾದ ಜಿಲ್ಲದ ಕಟ್ಟಣ ಹಿಡಂಡ ಗುರುಪುರದ ಸಿಂಗರಿಗೆ ತೊಂಡ ಅಪ್ಪಯ್ಯ ಜನ ಪಗ್ಗುಗಂಡ ಸ್ವಾಮಿಯ ಸ್ವಾಮಿಯಪ್ಪ ಮಂತ್ರದೇವತೆ ಸಂಜೆ ಈ ಮಣ್ಣಿಗೆ ಯಾವ ಶತಮಾನ ಕಾಲಡು ಊರುಗರು ಹುಂಡಿಸ್ತಾರದ ಸ್ವಾಮಿಗಳ ಭೂಮಿಗಳ ಮಣ್ಣಿಗಳ ಮಾಣಿಕ್ಯಗಳ ಗೋಚಾರ ಈ ಪಾಪದ ಸಂಸಾರ ಈ ಬ್ರಹ್ಮ ಸಿದ್ಧ ಮಣ್ಣಡು ಪಂಚ ಸಮಸ್ಯೆಯ ಸದ್ಗುಪ್ತ ಬಾಂಧವ್ಯರು ಮಾತ್ರ ಸೇರಿದೆ ಒಟ್ಟಿಗಿಟ್ಟ ಸೇವೆ ಒಟ್ಟು ನಿಂತಿ ಕಾಲ್ಗಲ್ಲಿಗೆ ಸೇವೆ ವೈಭೋಗದ ಸೇವೆಯನ್ನು ಕೊಡುವಂತ ಇಡೀ ಸಮಸ್ಯೆ ಕೂಡಂಚಿನ ಅಪ್ಪತೆ ಅಪ್ಪ ಮಂತ್ರದೇವತೆ ಸ್ವಾಮಿ ಸ್ವಾಮಿಗೆ ಮಂತ್ರದೇವತೆ ಜ್ಞಾನ ಬಂತು ಪಾರಿಯ ಪೂರ ಇಲ್ಲಾದ್ರೂ ಬಂತು ಪಾರಿ ಮಾಡ್ತಾನೆ ಪದ್ಮಜ್ಞ ಬೈದಲ್ಲ ಕಾಂತ ಬೈದಲ್ಲ ಬಂತು ಪಾರಿ ಮಾಡ್ತಾನೆ ಆ ರಾಜ್ಯದ ಕಟ್ಟಿನ ಗುಡ್ಲೆ ಈ ರಾಜ್ಯದ ಬಳಿ ಒಂಜಾರೆ ಕುಟುಂಬ ಒಂಜಿ ಸೇರಿಗೆ ಮತ್ತು ಆಕಾಶ ಗುಡ್ಲೆ ಭೂಮಿ ಮನೆ ಮಂಚವರಾನೆ ಮನೆ ಮಂಚವನ್ನೇ ಪ್ರತಿಯೊಬ್ಬಡವನೆ ಪ್ರತಿಯೊಬ್ಬ ಗುಡ್ಲೆ ಹುಟ್ಟು ಮಾಣಿಕ್ಯದವನೆ ಮಾಣಿಕ್ಯ ಗುಡ್ಲೆ ಕೋಡಿಯಾಡವನೆ ಕೋಡಿಯಾಡ ಗುಡ್ಲೆ ಏರಿ ಕೊಟ್ಟವನೆ ಏರಿ ಕೊಟ್ಟ ಗುಡ್ಲೆ ಗಣಪತಿ ಪೂಜಿಸುವವನೆ ಗಣಪತಿ ಪೂಜಿಸುವವನೆ ಮುತ್ತಾಳು